ಹಾಯ್ ಹಲೋ ಮಾತೆರ್ಲ ಎಂಚೊಲ್ಲರ್ ಯಾನ್ ಮಸ್ತ್ ಹುಷಾರುಲ್ಲೆ ಜೋರು ಬರ್ಸ ಬರೊಂದುಲ್ಲತೆ ಅಂಚ ಗೀ ರೋಸ್ಟ್ ಮಲ್ಪುಗ ಐಕ್ ಒಂಜಿ ತಟ್ಟೆಡ್ ಮುಂಚಿ ಪಾಡ್ದ್ ನೀರ್ ಪಾಡ್ದ್ ದೀಯೆ ಬೆಚ್ಚ ನೀರು ಯೂಸ್ ಮಲ್ಪುವೆರ್ ಕೆಲವೆರ್ ಯಾನ್ ಚಪ್ಪೆ ನೀರು ಯೂಸ್ ಮಲ್ದಿತ್ತೆ ಅವು ಒಂತೆ ಪೊರ್ತು ಐಟ್ ದೀದ್ ಸೈಡ್ ಒಂಜಿ ಕುಡೊಂಜಿ ಸೈಡ್ ತಪಾಲೆಡ್ ಕೋರಿಗ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಉಪ್ಪು ಮಂಜೊಲ್ದ ಪೊಡಿ ಕೊಜಪು ಪಾಡ್ದ್ ಮ್ಯಾರಿನೇಟ್ ಮಲ್ತ್ ಸೈಡ್ ದೀವೊಡು. ಬೊಕ್ಕೊಂಜಿ ಸೈಡ್ ಬಾಣಲೆಡ್ ಒಂತೆ ಕೊತ್ತಂಬರಿ ಒಂಚೂರು ಫ್ರೈ ಮಲ್ಪೊಡು ಬೊಕ ಐಕ್ ಎಡ್ಡೆ ಮುಂಚಿ ಬೊಕ ಮೆತ್ತೆ ಪಾಡ್ದ್ ಒಂಚೂರು ಮಸ್ತ್ ಪೊರ್ತು ಫ್ರೈ ಮಲ್ಪೊಡು ಒಂಚೂರು ಸ್ಮೆಲ್ ಬರೊಡು ಸೋಕುದ ಸ್ಮೆಲ್ ಬರ್ಪುಂಡು ರೆಡ್ಡಿಶ್ ಆನ ಮುಟ ಎಡ್ಡೆ ಮಲ್ತ್ ಫ್ರೈ ಮಲ್ಪೊಡು. ಎನ್ನ ಗೀ ರೋಸ್ಟ್ ಎಂಕ್ ಮಸ್ತ್ ಇಷ್ಟ ಆತುಂಡು ನಿಕುಲು ಟ್ರೈ ಮಲ್ಪುಲೆ ಎಡ್ಡೆ ಆಪುಂಡು. ಒಂಚೂರು ಮಸ್ತ್ ರೆಡ್ ಆನ ಮುಟ ಫ್ರೈ ಮಲ್ಪೊಡು. ಅಲ್ತ್ ಬೊಕ್ಕ ಅವೇನೊಂಜಿ ಮಿಕ್ಸಿಗ್ ಪಾಡೊಡು. ಮಿಕ್ಸಿಗ್ ಪಾಡ್ದ್ ಐಕ್ ನಮ್ಮ ಸುರುಕು ನೆನೆತ್ ಮುಂಚಿ ಅವೆನ್ಲ ಪಾಡೊಡು. ಅವೆನ್ ಪಾಡ್ದ್ ಸರಿ ಪೇಸ್ಟ್ ಮಲ್ಪೊಡು. ಬೊಕ್ಕ ಐಕ್ ಒಂಜಿ ಮಲ್ಲ ಗಾತ್ರದ ಪುಳಿ ಪಾಡೊಡು. ಪುಳಿ ಪುಳಿ ಪಾಡ್ದ್ ಸರಿ ಪೇಸ್ಟ್ ಮಲ್ಪೊಡು. ಫೈನ್ ಪೇಸ್ಟ್ ಆವೊಡು. ಪೇಸ್ಟ್ ಆದ್ ಸೈಡ್ ದೆತ್ತಿಯೊಡು. ಬೊಕ್ಕ ಅವೇ ಬಾಣಲೆಗ್ ಒಂಚೂರು ನೆಯ್ಯಿ ಪಾಡ್ದ್ ಯಾನ್ ಚೂರು ಕ್ಯಾಶ್ಯೂ ಸುರುಕು ಫ್ರೈ ಮಲ್ದಿತ್ತೆ. ಅವು ಫಸ್ಟಿಗೆ ಬೋಡ ಫಸ್ಟಿಗೆ ಫ್ರೈ ಮಲ್ತ್ ದೆತ್ತಿಯೊಲಿ. ಯಾನ್ ಅಪಗ ಫ್ರೈ ಮಲ್ತ್ ದೆತ್ತಿಯೆ. ಬೊಕ್ಕ ಅವೇ ಬಾಣಲೆಗ್ ನೆಯ್ಯಿ ಪಾಡಿಯೆ. ಅವು ಬೆಳ್ಳುಳ್ಳಿ ಎನ್ನೊಡ್ಚಿ ಅವು ನೆಯ್ಯಿ ಫ್ರಿಜ್ ಇತ್ತಿನ ಅಂಚ ಆತಿನಿ. ಐಕ್ ಬೇವುರೆ ಪಾಡಿಯೆ. ಬೇವುರೆ ಫ್ರೈ ಆನಗ ಅವು ಮ್ಯಾರಿನೇಟ್ ಮಲ್ದಿನ ಕೋರಿ ಇತ್ತಿನತೆ ಅವೆನ್ ಪಾಡಿಯೆ. ಅವೆನ್ ಪಾಡ್ದ್ ಮಿಕ್ಸ್ ಮಲ್ತೆ. ಒಂಚೂರು ಪೊರ್ತು ಒಂಜಿ 2-3 ಮಿನಿಟ್ಸ್ ಬಾಯಿ ಮುಚ್ಚಿ ದೀವೊಡು. ಅವು ಒಂಚೂರು ಐಟೇ ಬೇಯೋಡು ಒಂಜಿ ಒಂಜಿ 2-3 ಮಿನಿಟ್ಸ್ ಬೇಯ್ನಗ ಒಂಜಿ ಎಲ್ಲೋ ಕಲರ್ ಆನಗ ಬೊಕ್ಕ ದೆತ್ತುದು ಮಿಕ್ಸ್ ಮಲ್ಪೊಡು. ಅಲ್ತ್ ಬೊಕ್ಕ ನಮ ಫೈನ್ ಪೇಸ್ಟ್ ಮಲ್ದಿನವೆನ್ ಐಕ್ ಪಾಡೊಡು. ಯಾನ್ ಕ್ಯಾಶ್ಯೂ ಅದಗನೆ ಪಾಡ್ದಿತ್ತೆ ಅವೆನ್ ಎಂಡುಗ್ಲ ಪಾಡೊಲಿ. ಅದಗನೆ ಎಂಕ್ ಯಾನ್ ತಿಂದು ಖಾಲಿ ಮಲ್ಪುವೆ ಅದಗನೆ ಪಾಡ್ದಿನಿ. ಅವು ಲಾಸ್ಟಿಗ್ಲ ಪಾಡೊಲಿ. ಬೊಕ್ಕ ಸರಿ ಫ್ರೈ ಮಲ್ಪರೆ ಸ್ಟಾರ್ಟ್ ಮಲ್ಪೊಡು. ಬೊಕ್ಕ ಅಂಚಿ ಇಂಚಿ ಮಿಕ್ಸ್ ಮಲ್ತ್ ಮಲ್ತ್ ಮಲ್ತುದು ಅವು ಉಂದು ನೆಯ್ಯಿ ಬುಡೊಂದು ಬರೊಡು. ಅವು ನಮ ಮಲ್ಪುನಗ ಬೊಕ್ಕ ಉಪ್ಪು ತೂಲೆ ಉಪ್ಪು ಚೂರು ಪಾಡ್ಲೆ ಎನ್ನ ಚೂರು ಚಪ್ಪೆ ಆದಿತ್ತಿನ ಐಕ್ ಪಾಡಿಯೆ. ರುಚಿಗೆ ತಕ್ಕಷ್ಟು ಉಪ್ಪನ್ನು ಹಾಕಿ ಫುಲ್ಲು ಕೊದ್ಯೋಡು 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 ಅವು ಸರಿ ಬೇಯ್ದು ನೆಯ್ಯಿ ಬುಡ್ರೆ ಆನಗ ಗೊತ್ತಾಪುಂಡು ನಮಕ್ ಆಜಿ ಆಜಿದ್ ಅದಗ ಟೇಸ್ಟ್ ಬರ್ಪುಂಡು ಮಸ್ತ್. ಎನ್ನ ಗೀ ರೋಸ್ಟ್ ಎಂಕ್ ಮಸ್ತ್ ಇಷ್ಟ ಆತುಂಡು ನಿಕುಲು ಟ್ರೈ ಮಲ್ಪುಲೆ. ಎಂಕ್ ಜೋರು ಬಡ ಆವೊಂದಿತ್ತುಂಡು ಐತ ಐಟ್ ಒಂಚೂರು ಡ್ರೈ ಫ್ರೂಟ್ಸ್ ತಿಂತಾಂದ್ ಸಾರಿ ಡ್ರ್ಯಾಗನ್ ಫ್ರೂಟ್ಸ್ ತಿಂತಾಂದ್ ತಿಂದು ಬತ್ತೆ. ಎಂಕ್ ಒಂಜಿ ಸೈಡ್ ಗೀ ರೋಸ್ಟ್ ಆಂಡ್. ನೀರ್ ದೋಸೆ ಮಲ್ತ್ ತಿನ್ಲೆ ಎಡ್ಡೆ ಆಪುಂಡು. ಬಾಯ್ ಬಾಯ್.